ಗಿರ್ಗಿಟ್ ತುಳು ಚಿತ್ರ ಯಶಸ್ವಿ ಆಯ್ಬೊಕ್ಕ ಬಿಗ್ ಬಾಸ್ ಉಡ್ಲ ವಿಜೇತೆ ಆಯ್ಬೊಕ್ಕ ಜನಕ್ಲಿಗ್ ಸಹಜವಾದ ನಿರೀಕ್ಷೆ ಉಪ್ಪುಂಡು. ಆ ನಿರೀಕ್ಷೆಗೆ ತೊಂದರೆ ಬರಂದಿಲಕ ಸರ್ಕಸ್ ಚಿತ್ರ ಪೊರ್ಲುಡೆ 3 ಬೈದಿನ ಜೂನ್ 23 ತಾರೀಕಿಗೆ ಐವ ಕೇಂದ್ರಲೆಡು ಬಿಡುಗಡೆ ಆಪುಣ ಪಣದು ಚಿತ್ರದ ನಿರ್ದೇಶಕೆ ನಾಯಕ ನಟೆ ರೂಪೇಶ್ ಶೆಟ್ಟಿ ತೆರಿಪಾದಿರು. ಸುರುಕಾದ ಸರ್ಕಸ್ ಪನ್ಪುನಂಚ ನಾವು ನವೆಂಬರ್ ರಿಲೀಸ್ ಆವಡಿತ್ತು. ನವೆಂಬರ್ 18 ಬಂದು ರಿಲೀಸ್ ಡೇಟ್. ಬಟ್ ಬಿಗ್ ಬಾಸ್ಗೆ ಪೋಯಾನೆ ನಿಕ್ಲ ಮಾತ್ರ ಸಪೋರ್ಟ್ ಬಿಗ್ ಬಾಸ್ ವಿನ್ ಆಪುಲೆ ಕಾಣ 5 ತಿಂಗಳು ಅವಲಾಂಡೆ. ಸೊ ಅಂಚ ಒಂಚೂರು ದುಂಬು ಬದಲಿತ್ತು ದೇವರನ್ನ ದಯಟ್ಟು ಜೂನ್ 23 ಪನ್ಪುನಂಚ ಒಂದು ದಿನ 23 ಅನ್ನ ಆಕ್ಚುಲಿ ಲಕ್ಕಿ ನಂಬರ್. ಅವು ಅಡೆಗೆ ಕುಡ್ದು ಬರ್ತಾನೆ ಗಿರಿಗಿಟ್ಲ 23ಕ್ಕೆ ರಿಲೀಸ್ ಆಗ್ತೀನಿ. ಅವು ಆಗಸ್ಟ್ 23ಕ್ಕೆ ಗಿರಿಗಿಟ್ದ ಸಕ್ಸಸ್ ಆಗಿಬೇಕ ನಂಗೆ ದಾದ ಮಲ್ಪುನು ಬನ್ನೋ ತರೈಟ್ ಬರ್ತೀನಿ ಅಂಚ ಒಂದು ಥಾಟ್ ಲವ್ ತೊಟ್ಟುಗು ಒಂದು ಅಮ್ಮೆರ್ನ ಸೆಂಟಿಮೆಂಟ್ಸ್ ದಾದೊಂಡು ಮಗೆ ಅಮ್ಮೆರಿಗೋಸ್ಕರ ಆ ಲೆವೆಲ್ ಮುಟ್ಟ ಪೋಪೆ ಅಂತ ಪನ್ಪಂಚ ಒಂಜಿ ಥ್ರೆಡ್ ಬತ್ತೊಂದು ಒಂದು ಎಡ್ಡೆ ತುಳುಂದು ಬಂದಾಗ ಓನ್ಲಿ ಕಾಮಿಡಿ ಅತ್ತ ಇದು ಒಟ್ಟಿಗೆ ಅದೆಲ್ಲ ತೂಯಿನಾಕ್ಲೆಗೆ ಒಂಜಿ ಅದೆಲ್ಲ ಟ್ರೀಟ್ಮೆಂಟ್ ಬೋರ್ಡ್ ಅಂತ ಪನ್ಪಂಚಿನ ವಿಷಯ ಒಂದು ಎಡ್ಡೆ ಸಬ್ಜೆಕ್ಟ್ ಮಲ್ತದ್ದು ಐಕ್ ಸ್ಕ್ರೀನ್ ಪ್ಲೇ ಆದಪ್ಪು ಡೈಲಾಗ್ ಆದಪ್ಪು ಎಲ್ಲ ಎಡ್ಡೆ ಶೇಪ್ ಕೊರಿಯಾ. ಸೊ ಪ್ರಸನ್ನ ನೊಟ್ಟಿಗೆ ನಮ್ಮ ಈ ಸರ್ಕಸ್ ವಿಷಯ ಪನ್ಪುಣ್ಣ ಏತೋ ಸಲ ಪಂಡ್ರಂಡು ನಾವು ರಿಲೀಸ್ ಕಾಣು ಮಾರ ನನ್ನ ಕೂಡ ಕರೆಕ್ಷನ್ ಪಣ ಅಂತ ಸ್ಕ್ರಿಪ್ಟ್ ಉಂದು 10 ಸಲ ನಮ್ಮ ಕರೆಕ್ಷನ್ಸ್ ಮಲ್ದ ಒಂಜಿ 2 ತಿಂಗಳು ಅದು ಬೊಕ್ಕ ಕೊರೋನಾ ಬರ್ತೀನಿ ಅಂಚ ಗಂಜಾಲ್ ಮಲ್ತೀನಿ ಎಂಗ್ಲ. ಸೊ ಗ್ಯಾಪ್ಡು ಸೊ ಅವು ಅದು ಸ್ಕ್ರಿಪ್ಟ್ ಅಂಚನೆ ಇರ್ತೀನಿ ಬೊಕ್ಕ ಕೂಡ ಗಂಜಾಲ್ ಅದು ಸ್ಕ್ರಿಪ್ಟ್ ಓಪನ್ ಅಲ್ಪ ನಂಗೆ ಕಾಣಿಜಿ ನೆಟ್ ಬೇತೆ ಆಡ್ ಅಪ್ ಮಲ್ಬಿಡು ಕೂಡ ರಿವೈಸ್ ಆಂಡೆ. ಸೊ ಕೂಡ ಅಂತ ಡಿಲ್ಯಾಂಡ್ ಕೂಡ ರಿವೈಸ್ ರಿವೈಸ್ ಮಲ್ತು ಒಂದು 5 ಸಲ ನೆಲ ಕಡೆ ರಿವೈಸ್ ಮಲ್ತಿದ್ದ ಇನ್ನು ಲಾಕ್ ಮಲ್ತೀನಿ ಅಂಚಿನ ಸ್ಕ್ರಿಪ್ಟ್. ಸೊ ಎಂಗ್ಲ ಸಿನಿಮಾದಾಯ ಜನಕ್ಕಳಿಗೆ ಅಂತ ಇಷ್ಟ ಆಪುಣ ಒಂದು ಒಂಜಿ ಕಾರಣದಾಯ ಅಂತ ಕೇಳಿ ಬಂಡ ಪ್ರೀ ಪ್ರೊಡಕ್ಷನ್ಗೆ ಮಸ್ತ್ ಟೈಮ್ ಕೊಡ್ಬೋದು. ಒಂಜಿ ಸ್ಕ್ರಿಪ್ಟ್ ಮಲ್ಪರ ಮಿನಿಮಮ್ ನಮ್ಮ ಒಂದು 5 ತಿಂಗಳು ಆಯ್ತು ಪಿರೋ ಪುಡಿರುವ ನಮ್ಮ ಅವು ಆಯ್ಬೇಕೈತೆ ಸಿನಿಮಾ ರೆಡಿ ಆಗ್ಬಿಟ್ಟಿಗೆ ನಮ್ಮ ಡೈರೆಕ್ಟ್ ಥಿಯೇಟರ್ ಕನ್ಪುಜ ಯಾನ್ ಮಲ್ತಿನೇ ಸಮ ಅವು ಅದು ಎಂಗ್ಲೊಂಜಿ ಥಿಯೇಟರ್ಗೆ ಬರ್ಬೇಕು ದುಂಬು ಒಂದು 5 ಜನಕ್ಕೆ ತೋಜಾವ ಇದು ಈ ಸರ್ಕಸ್ ಸಿನಿಮಾಲ ಐತೆ ಕೆಲವರು ಬಂದರು ಮಸ್ತ್ ಪರ್ಫೆಕ್ಟ್ ಆತನ ಪರ್ಫೆಕ್ಟ್ ಯಾರು ಸಾಧ್ಯ ಮಿಸ್ಟೇಕ್ಸ್ ಡೆಫಿನೆಟ್ಲಿ ಉಪ್ಪುಡು ಅದಾಗೇನ ನಮ್ಮ ಹೊರ ಒಂಜಿ ರೌಂಡ್ ಸ್ಕ್ರೀನಿಂಗ್ ದೀಪ ಐಟ್ ಕರೆಕ್ಷನ್ಸ್ ಬರ್ಬಿಡು ಕುಡೊಂಜಿ ರೌಂಡ್ ದೀಪ ಅಂಚಿನ 4 ರೌಂಡ್ ಸ್ಕ್ರೀನಿಂಗ್ ದೀದು ನಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಆಯ್ಬಕ್ಕ ಜನಗಳಿಗೆ ತೋಜಾವನ ಅಂಚಿನ ಬೇರೆ ಮಲ್ದ. ಸೊ ಸರ್ಕಸ್ ಡೆಫಿನೆಟ್ಲಿ ನಿಖಿಲ್ 2 ಇಯರ್ ನಾಡ ಬಜೆಟ್ ವೈಸ್ ಆದಪ್ಪು ಬಜೆಟ್ ವೈಸ್ನ ನಮ್ಮ ಗಿರಿಗಿಟ್ ಮಲ್ಪನಾಗ ಎಂಡ ಕಾಸು ಮಸ್ತ್ ಕಮ್ಮಿ ಇದ್ದೀನಿ. ಸೊ ಮಸ್ತ್ ರಿಕ್ವೆಸ್ಟೆಡ್ ಮಾತ್ರ ಮಲ್ತದ್ದು ಲೊಕೇಶನ್ಸ್ ಆದಪ್ಪು ನಮ್ಮ ಪ್ರಾಪರ್ಟೀಸ್ ಆದಪ್ಪು ಜಾಸ್ತಿ ಮಲ್ಪರ ಆತಜಿನ ಬೇಡ. ಬಟ್ ಸರ್ಕಸ್ ನಿಖಿಲ್ ಪ್ರತಿ ಫ್ರೇಮ್ ತೂನಾಗಲ್ಲ ಬಜೆಟ್ ತೋಜುಂಡು ಬಜೆಟ್ ಬಂದ ಪಕ್ಕಡ ಬಜೆಟ್ ಅದ್ದು ಆ ಸಿನಿಮಾ ರಿಚ್ ಆಗಿರೋ ದಾದ ಮಾತ ಬೋರ್ಡು ಅవి ಮಾತ ಮಲ್ದ ಐದೊಟ್ಟಿಗೂ ನಮ್ಮ ಆರ್ಟಿಸ್ಟ್ನಾಗ್ಲಿ ಆ ನವೀನಣ್ಣೆ ಆದಪ್ಪು ಅರವಿಂದಣ್ಣೆ ಆದಪ್ಪು ಭೋಜಣ್ಣೆ ಆದಪ್ಪು ಪ್ರತಿ ಒರಿಯಲ್ಲ. ಸೊ ಅವು ಎನ್ನ ಸಿನಿಮಾ ಅಂತ ಬಹುಶಃ ಯಾನು ಆ್ಯಕ್ಟ್ ಮಾಡ್ತೀನಿ ಅಂಚಿನ ಮಾತಾ ಸಿನಿಮಾ ಇಲ್ಲ ಅಕ್ಕಲ ಒಂಜಿ ಟೈಮ್ ಸೆನ್ಸ್ ಆದಪ್ಪು ಅಗ್ಲಿ 6 ಗಂಟೆ ಅರವಿಂದಣ್ಣೆ ಅಂತ 7 ಗಂಟೆ ಬಂದ ಎಂಕ್ಲೇ ಪೊಡಿಗೆ ನರೇ 7 ಗಂಟೆ ಬಂತ ಎಂಗ್ಲ ಅಂತ ಬಂದ 7 ಗಂಟೆಗೆ ಉಪ್ಪೇರು. ಸೊ ನವೀನಣ್ಣೆ ರಾತ್ರಿ 8 ಮಾಡಲ ಎಂಕ್ಲೊಂಜ ನವೀನಣ್ಣ ಪ್ಲೀಸ್ ಒಂಜಿ ಸೀನ್ ಮುಗಿಬೋವಣ್ಣ ಬಾಬಾ 10 ಗಂಟೆ 11 ಗಂಟೆ ಮುಟ್ಟಲ್ಲ ಸಪೋರ್ಟ್ ಮಾಡ್ತೀನಿ ಉಂಡು. ಅರವಿಂದಣ್ಣೆ ಗಿತ್ತಲ ನೆನಪುಡು ಒಂಜಿ ಸೀನ್ ರಾತ್ರಿ ಯಾರಿಗೆ ಆಟ ಇತ್ತನಿಗೆ ಆಟ ಇತ್ತು ನಿದ್ರೆ ಇಜ್ಜಿ ಅವ್ರು ಯಾರು ಫೋನಾಗ ಇಂಚ ತಗೊಂಡು ಪೇರು ಟಕ್ಕ ಬತ್ತದ ಶಾರ್ಟ್ ಎತ್ತೊಂದಿತ್ತೀರ ಅವು ಆ ಸೀನ್ ಇತ್ತೆತ್ತುನಾಗಲ್ಲ ಪುಣಾರ ಆ ನಿದ್ರೆಡ್ಲ ಇಂಚ ಆ್ಯಕ್ಟ್ ಮಲ್ದೇರು ನಾವು ಅಕ್ಕಲ್ನ ಆಯ್ಕೆ ಲೆಜೆಂಡ್ಸ್ ಪನ್ಪುನಾಗ್ಲೇನೆ. ಸೊ ಭೋಜಣ್ಣನ ಒಂಜಿ ಬೇತೆನೆ ಟೈಪ್ ಕ್ಯಾರೆಕ್ಟರ್ ಓಲ ಕ್ಯಾರೆಕ್ಟರ್ ರಿವೀಲ್ ಮಾಡ್ತಾರೆ ಪೋಪುಜಿ. ನವೀನ್ ಡಿ ಪಾಟೀಲ್, ಭೋಜರಾಜ್ ವಾಮಂಜೂರು, ಅರವಿಂದ ಬೋಳಾರ್, ಸಾಯಿ ಕೃಷ್ಣ, ಪ್ರಸನ್ನ ಶೆಟ್ಟಿ ಬೈಲೂರು, ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು, ಉಮೇಶ್ ಮಿಜಾರ್ ಇಜ್ಜ ಘಟಾನುಘಟಿ ಹಾಸ್ಯ ಕಲಾವಿದರನ ದಂಡೆ ಈ ಚಿತ್ರಡು ಉಂಡು. ನಾಯಕಿ ನಟಿಯಾದ ರಚನಾ ರೈ, ಕನ್ನಡದ ಸಲಗ ಚಿತ್ರ ಖ್ಯಾತಿದ ಯಶ್ ಶೆಟ್ಟಿ, ಭೋಜರಾಜ್ ವಾಮಂಜೂರ್ರೆನ ಮಗಲು ಹೊಸ ಪ್ರತಿಭೆ ಪಂಚಮಿ ಭೋಜರಾಜ್ ಚಿತ್ರಡು ಉಲ್ಲೇರು. ಪ್ರಸನ್ನ ಶೆಟ್ಟಿ ಬೈಲೂರ್ರೆನ ಸಂಭಾಷಣೆ, ನವೀನ್ ಶೆಟ್ರೆನ ನೃತ್ಯ ನಿರ್ದೇಶನ, ಲಾಯ್ ಸಲ್ದಾನರೆನ ಸಂಗೀತ ಚಿತ್ರದ ವಿಶೇಷತೆಲು. ತುಳು ಚಿತ್ರ ಪ್ರೇಮಿಲು ಸಹಕಾರ ಕೊರಡು ಪಂಡದು ಚಿತ್ರ ನಿರ್ದೇಶಕೆ ನಾಯಕ ನಟೆ ರೂಪೇಶ್ ಶೆಟ್ಟಿ ಸರ್ಕಸ್ ಚಿತ್ರದ ಪೊಲವು ಕೊರ್ದು ಚಿತ್ರ ಪ್ರೇಮಿಲನ ಸಹಕಾರಕ್ಕೆ ನುಂಡೇರು. ಈತ ಪರಿಸ್ಥಿತಿ ಎಂಚುಂಡು ಬಂಡ ಸಿನಿಮಾ ನಿಕ್ಲೆಗಳು ಗೊತ್ತುಂಟು ತುಳುನದು ಕನ್ನಡದ ಸಿನಿಮಾ ಇದು ಹಿಟ್ ಆಪನ್ ಭಾರಿ ಬಂಗೊಂಡು ಜನಗಳಿಗೆ ರೀಚ್ ಮಲ್ಪರ ಏತ್ ಸಿನಿಮಾ ಬತ್ತಲ್ಲ ಏತ್ ಖರ್ಚು ಮಲ್ತಲ್ಲ ರೀಚ್ ಆವೊಂದಿಜ್ಜಿ. ಸೊ ತುಳು ಅಂತ ಇದು ಗಿರಿಗಿಟ್ಟು ಹಿಟ್ ಆಂಡ್ ಅವಾಯಬಕ ಹಿಟ್ ಆತೀನಿ ರಾಜ್ ಸೌಂಡ್ಸ್ ಮಾತ್ರ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಅವಾಯಬಕ ತುಳುತ
ನಾರ್ಮಲ್ ಆಡಿಯನ್ಸ್ ಆದೊಂಡು ಥಿಯೇಟರ್ಗೆ ಬೈದಿದ್ದಾರೆ ಟು ಬಿ ಆನೆಸ್ಟ್ ಒವೇ ಸಿನಿಮಾಗಳ ಸೊ ಅಂಚಾದ ನಮ್ಮ ಈ ಸಲದ ನಮ್ಮ ಪ್ರಾಡಕ್ಟ್ ಎಡ್ಡೆ ಮಲ್ದಂದು ಧೈರ್ಯ ಉಂಡು ಸಿಂಚಿನೆಲ್ಲ ವಿಭಿನ್ನವಾದ ಪ್ರಯತ್ನ ಮಲ್ಪೋಡು ಜನಗಳಿಗೆ ಧೈರ್ಯ ಬರೋಡು ಸಿನಿಮಾಗೂ ಕೂಡ ದುಮ್ಮದಲೆಗ ಬರ್ಬುಲೆಗ ಆವಡೊಂದು ಸೊ ಐಕೆಂಗ್ಲ ದುಮ್ಮ ಮಾತೊಂಜಿ 2 ದಿನ ದುಮ್ಮ ಪ್ರೀಮಿಯರ್ ಶೋ ದಿವೊಂದಿದ್ದ ಬಟ್ ಈ ಸಲದ ಮಲ್ತು ಬಂಡ ಪ್ರೀಮಿಯರ್ ಶೋನೇ ಒಂದು ಮಾರ್ಕೆಟಿಂಗ್ ಸ್ಟ್ರಾಟಜಿ ಮಲ್ತೊಂಡ ಬಂಡ ಜನಗಳಿಗೆ ಪ್ರಮೋಷನ್ ಮಲ್ತದೆ ಸಿನಿಮಾಗೆ ಲೆಪ್ಪು ನೀಡ್ದಿಲ್ಲ ಸಿನಿಮಾನೇ ತೋಜಾದ ಪ್ರಮೋಷನ್ ಮಲ್ಪುಗ ಅಂದೆ ಬಟ್ ಒಂಜಿ ಪ್ರಯತ್ನ ಮಲ್ತ ಓಕೆ ಸಪೋರ್ಟ್ ದಿಕ್ಕು ದುಬೈ ಎಂಗ್ಲಿಗೆ ಬಂಗಾಂಡ ಆ್ಯಕ್ಚುಲಿ ಯಾಕೆ ಬಂಡ ಸಿನಿಮಾ ರಿವ್ಯೂ ಗೊತ್ತಿದ್ದಾನೆ ಇರಗಿಲ್ಲ ಎಂಗ್ಲೊಂಜಿ 1,500 ಜನ ಪ್ಲಾನ್ ಬಾರ್ದಿದ್ದ ಭಾರಿ ಬಂಗಾಂಡು ಬಡ ಸಪೋರ್ಟ್ ಮಲ್ತೀರಿ ಡೆಫಿನೆಟ್ಲಿ ಬಟ್ ಕೆಲವರಿಗೆ ಗೊತ್ತಿದ್ದಾಂಡು ನಮ್ಮ ಅಕ್ಲ ಮೇಕ್ಲಲ್ಲಿ ಮಾತ ಯಾನೇ ಪರ್ಸನಲ್ ಕಾಲ್ ಮಲ್ತಿದ್ದು ಲಾಸ್ಟಿಗೆ ಎಡ್ಡೆ ಸಪೋರ್ಟ್ ಮಲ್ತೀರಿ ನಮ್ಮ ಹೈಪ್ ಮಾತ ತೂದು ಅಲ್ಪಡ್ದಾದ ರೆಸ್ಪಾನ್ಸ್ ಬರ್ತೀನಿ ದುಬೈದ ಅವು ಏತ್ತು ಮಲ್ಲ ಮಟ್ಟ ಹೆಲ್ಪ್ ಮಾಡ್ಬಂಡ ಮಸ್ಕತ್ ನಮ್ಮ ಮೂಜಿ ಶೋ ಪ್ಲಾನ್ ಮಲ್ತಿದ್ದ ಆಜಿ ಶೋ ಮಲ್ತ ಸೋಲ್ಡ್ ಔಟ್ 2 ದಿನಕ್ಕೆ ದುಂಬೆ ಕತಾರಡ್ ಫಾರ್ ದ ಫಸ್ಟ್ ಟೈಮ್ ಒಂದು ತುಳು ಸಿನಿಮಾ ಒಂದು 700 ಜನ ಒಂದೇ ದಿನ ತೂಪುನು ಇವಾಗ 23 ಕುಡಾಕಲ್ ಶೋ ಬಾಳೋದಿಲ್ಲೇರು 500 ಜನದ ಅರೆ ನಮ್ಮ ಪೋಂದಿಲ್ಲೇರು ಕತಾರಿಗೆಲ್ಲ ಅಂಜಿ ಬೆಹರೆಂಡ್ ಮಲ್ತ ಪೂನೆಡ್ ಮಲ್ತ ಅಮೇರಿಕಡ್ ಪ್ರೀಮಿಯರ್ ಶೋ ಮಲ್ತ ಆಸ್ಟ್ರೇಲಿಯಾಡ್ ಮಲ್ತ ಕೆನಡಾಡ್ ಮಲ್ತ ಕೂಡ ಈ ವೀಕೆಂಡ್ಗೆ ಕೂಡ ಆಸ್ಟ್ರೇಲಿಯಾಡ್ ರಿಲೀಸ್ ಆವೊಂದುಂಡು ಸಿಡ್ನಿಡ್ ರಿಲೀಸ್ ಆವೊಂದುಂಡು ಮುಪ್ಪಗು ಸೊ ಓವರಾಲ್ ಅದು ಒಂಜಿ ತುಳು ಸಿನಿಮಾ ಕೊಂಚ ಬಿಗ್ ಬಾಸ್ಗೆ ಬೋಪ್ನಿಗೆ ತುಂಬ ಪ್ಲಾನ್ ಮಾಡ್ತೀನಿ ಒಂದು ಮಾತು ಸರ್ಕಸ್ ನಾರ್ಮಲ್ ಹತ್ತು ಇದು ಒಂಜಿ ನೆಕ್ಸ್ಟ್ ಲೆವೆಲ್ ರೀಚ್ ಆವಡು ಬರ್ಪುನಂಚಿನ ಬೇತೆ ಸಿನಿಮಾ ಮನ್ಪುನಕ್ಲಿಗ್ಲ ಒಂಚೂರು ಮಾರ್ಕೆಟ್ ಉಂಡು ಅಂತ ಗೊತ್ತಾವಡು ಇಂಥ ಫಾರ್ ಎಕ್ಸಾಂಪಲ್ ಗಿರ್ಗಿಟ್ ಬಂದಾಗ ಎಂಗ್ಲ ಬ್ಯಾಂಗ್ಳೂರು ನಮ್ಮ ಜಾಸ್ತಿ ಹಾಲಿಡ್ ಮಾತ್ರ ಸಿನಿಮಾ ರಿಲೀಸ್ ಮಾಡ್ಕೊಂಡಿರ್ತೀನಿ ಎಂಗೆಲ್ಲ ಪ್ಲಾನ್ ಮಾಡೋದಿರ್ತೀರಿ ಹಾಲಿಡ್ ರಿಲೀಸ್ ಮಲ್ಪುಗ ಅಂದೆ ಅವಾಗ ಜಯಣ್ಣ ನಂಗೆ ಸಪೋರ್ಟ್ ಮಾಡಿದ್ರು ರಿಷಬ್ ಶೆಟ್ಟರ್ನ ಹತ್ರ ಜಯಣ್ಣ ಸಪೋರ್ಟ್ ಮಾಡಿದ್ರು 9 ಶೋ ಕೊರಿಯರ್ ಅಪ್ಪಾಗ ತುಳು ಸಿನಿಮಾ ಪ್ರೇಮಿ ವಾನವನೇ ಹಿಟ್ ಮಾಡ್ತಿರ್ ಬಂಡ 5 ಶೋ ಹೋದು ಅವು ಸೋಲ್ಡ್ ಔಟ್ ಆದ ನೆಕ್ಸ್ಟ್ ಡೇ 21 ಶೋ ಕೊರಿಯರ್ ಐತೆ ನೆಕ್ಸ್ಟ್ ಡೇ 21 ಶೋ ಕೊರಿಯರ್ ಒಂದು ತುಳು ಸಿನಿಮಾಗೆ ಬ್ಯಾಂಗ್ಳೂರು ಆ ಗಿರಿಗಿಟ್ಟಿದಾತ್ರ ಇತ್ತ ಪ್ರತಿ ತುಳು ಸಿನಿಮಾಲ ಫಸ್ಟ್ಗೆ ಮಲ್ಟಿಪ್ಲೆಕ್ಸ್ ಶೋ ಕೊಡ್ತಾರೆ ಮಿನಿಮಮ್ 10 ಶೋ ಅಲ್ಲ ಕೊಡೋದಿಲ್ಲ ಸೊ ಅಂಚಿನದೆಲ್ಲ ಕೊಡೊಂದು ಹೆಲ್ಪ್ ಈ ಸರ್ಕಸ್ ಹಿಡಿದಾತ್ರ ನಮ್ಮ ಇಂಡಸ್ಟ್ರಿಗೆ ಆವಡ ನಮ್ಮ ಪ್ರಯತ್ನ ಬೈದ ಇತ್ತ ಒಡೆಮುಟ ಖುಷಿ ಆಪನ್ ಪಂಡಿತ ಆಲ್ಮೋಸ್ಟ್ ಪ್ರೀಮಿಯರ್ ಸೂಪರ್ ಡೂಪರ್ ಸಕ್ಸಸ್ ಆತು ನಿದ್ದೆ ನಿಯರ್ 51 ಶೋ ಮಲ್ತ ನಮ್ಮ ಪ್ರೀಮಿಯರ್ ರಿಲೀಸ್ಗೂ ತುಂಬು 10,000 ಜಾಸ್ತಿ ಜನ ಆಲ್ರೆಡಿ ತೂದಾಂಡ್ ಸಿನಿಮಾನ ಸೊ ಆಯ್ತಾ ರಿವ್ಯೂಸ್ ಬತ್ತದಾಂಡ್ ಸೊ ಇತ್ತ ಎಲ್ಲಂಜಿ 23 ನಮ್ಮ ಬಿಗ್ಗೆಸ್ಟ್ ರಿಲೀಸ್ ಟ್ರೈ ಮಾಡ್ತೊಂದಿಲ್ಲ ನಮ್ಮ ಕರಾವಳಿದ 14 ಸೆಂಟರ್ ದುಬೈಡ್ ಆಲ್ರೆಡಿ ಇತ್ತೆ ಕನ್ಫರ್ಮ್ ಮಾಡಿ 14 ಸೆಂಟರ್ಡ್ ದುಬೈಡೆ ರಿಲೀಸ್ ಆವೊಂದುಂಡು ಮಸ್ಕತ್ ರಿಲೀಸ್ ಆವೊಂದುಂಡು ಕತಾರಡ್ ರಿಲೀಸ್ ಆವೊಂದುಂಡು ಟೋಟಲ್ ನಮ್ಮೊಂಜಿ 35 ಇತ್ತು ಆಲ್ರೆಡಿ ಕನ್ಫರ್ಮ್ ಆತನು ನಮ್ಮೊಂಜಿ 50ಗೆ ಟಾರ್ಗೆಟ್ ದಿವೊಂದಿಲ್ಲ ಒಂದು ಬಿಗ್ಗೆಸ್ಟ್ ತುಳು ರಿಲೀಸ್ ಆವೋಡು ಒಂದು ಬ್ಯಾಂಗ್ಳೂರು ಮಾತ್ರ ನಮ್ಮ ಬ್ಯಾಂಗ್ಳೂರು ಇದು ನೆಕ್ಸ್ಟ್ ವೀಕ್ ಡೆಫಿನೆಟ್ಲಿ 50 ಮಿತ್ತು ಬೋಪುಂಡು ಯಾಕಂದ್ರೆ ಬ್ಯಾಂಗ್ಳೂರು ಒಂಜೇ ಕನ್ಸರ್ನ್ ಆದ್ಮಂಡ ಒಂದು ಎಡ್ಡೆ ಮಾರ್ಕೆಟ್ ಅಲ್ಪ ಉಂಡು ಐ ನಲ್ಲ ಎಡ್ಡೆ ಮಲ್ಪೋಡು ಒಂಚೂರು ಕಾನ್ಸಂಟ್ರೇಷನ್ ಮಲ್ಪೋಡು ಸೊ ಅಂಚಾದ ನಮ್ಮ 30ಗೆ ರಿಲೀಸ್ ಮಲ್ಪುಗಾಂದಿಲ್ಲ ಬ್ಯಾಂಗ್ಳೂರು ಬಾಕಿದ ಮಾತಾದಿಕ್ಕಿಡ್ಲ 23ಗೆ ರಿಲೀಸ್ ಮಲ್ಪುಗಾಂದಿಲ್ಲ ಓವರ್ ಆಲ್ 50 ಮಿತ್ತು ಸೆಂಟರ್ಸ್ ನಮ್ಮ ರಿಲೀಸ್ ಮಲ್ತಂದಲ್ಲ ಒಂದು ತುಳು ಸಿನಿಮಾಗೆ ಒಂದು 13-14 ಇನ್ನೊಂದಿತ್ತ ನಮ್ಮ ಬಟ್ಟಿದ್ದ 50 ಮಿತ್ತು ಸೆಂಟರ್ ನಮ್ಮ ಮಲ್ತಂದಿಲ್ಲ ಬಂಡ ಅವು ನಮ್ಮ ಸಾಧನೆ ಅತ್ತು ಅವು ತುಳು ಭಾಷೆದ ತುಳು ಸಿನಿಮಾ ರಂಗದ ಬೇಕು ಮಾತು ಇದು ವರ್ಷದ ಬಂಗಬತ್ತಿನ ಒಂದು ಸಾಧನೆ ಅಂತ ಪಂಡ್ರೆ ಇಷ್ಟಪಡುತ್ತೆ ಎಡ್ಡೆ ಸಿನಿಮಾ ಎಡ್ಡೆ ಆತನ ಇತ್ತ ಕಮೆಂಟ್ಸ್ ಬರೋದು ಬಟ್ ಎಲ್ಲ ನಿನಗೆ ತೂಯಿ ಬೊಕ್ಕ ಜನಕುಲು ಇತ್ತ ಸೆಮಿಫೈನಲ್ ಆಯ್ತು ಇತ್ತ ಪ್ರೀಮಿಯರ್ ಮಾತ ಮಲ್ಲ ಮಟ್ಟ ಇಟ್ಟಾಂಡೆ ಕುಡ್ಲಾಡು ಮುರಣಿ 4,000 ಮಿತ್ತು ಜನ ತೂಯರು ಒಂಜಿ ದಿನ ಪ್ರೀಮಿಯರ್ ಶೋ ಬಂಡ ಅವ್ರು ರೆಕಾರ್ಡ್ ಆ್ಯಕ್ಚುಲಿ ಇಡ ಮುಟ್ಟದ ಅವ ಮತ್ತು ಆತನ ಬಟ್ ಎಂಗ್ಲಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಎಲ್ಲ ಫೈನಲ್ ಜೂನ್ 23 ದಾದ ಫೈನಲ್ಸ್ ಆಪುಡು ಅವು ಎಂಗ್ಲಿಗೆ ಮಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊರ್ಪುಡು ಆನಿ ಮಾತಿರ್ಲ ಬರೋಡು ಎಂಗ್ಲೆ ಈದ್ ಎಫರ್ಟ್ ಪಾಡ್ದು ಈತ್ ಸಮಯ 1.5 ವರ್ಷ ಕೊಡ್ತಾ ಈ ಸಿನಿಮಾಗೆ ಬಿಗ್ ಬಾಸ್ ಪೋಪನಿಗೆ ತುಂಬ ನಂಗೆ ಮಲ್ಲ ಕನಾದಿದ್ದೀನಿ ಬತ್ತಿ ಬಗ್ಗೆ ಸುಮಾರು ಜನ ಪಂಡೇರಿ ಇತ್ತ ಕನ್ನಡವಾದ ಮಲ್ಪುನ ಟೈಮ್ ಮಾರ ನಾನು ಕೊಡೊಂಜಿ ಬಿಗ್ ಬಾಸ್ ಬರ್ತಾನೆ ಕೊಡೊಂಜಿ ಬಿಗ್ ಬಾಸ್ ವಿನ್ನರ್ ಬರ್ಬೇರು ಕನ್ನಡ ಮತ್ತು ಇತ್ತನೇ ಮಲ್ಪು ಸರ್ಕಸ್ ಐತಾತಿಗೆ ಒಂಚೂರು ರಿಲೀಸ್ ಮಲ್ಪುಂದು ಬಟ್ ಯಾನು ಅಂಚ ಮಲ್ದಿದ್ದೆ ಯಾಕೆ ಹಿಂಗೆ ಹಬ್ಬ ಕಣೇತು ನೀನು ತುಳು ಲ್ಯಾಂಗ್ವೇಜ್ ಎಡ್ಡೆ ಸಿನಿಮಾನ ಎಡ್ಡೆ ರೀಚ್ ಮಲ್ಪೋಡು ಒಂದು ಸೊ ಇತ್ತೆಲ್ಲ ಆ ಕನ ಅಂಚೆನೇ ಉಂಡು ಸೊ ಅಂಜದ ಐನು ಮಲ್ತಿದೆ ಬೊಕ್ಕ ಬೇತೆ ಮಾತ ಮಲ್ಪುಗಾಂದು ನಿಕ್ಲ ಮಾತಾಡಲ್ಲ ಸಪೋರ್ಟ್ ಪಡೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ನವೀನ್ ಪಾಟೀಲ್ ಅರವಿಂದ ಬೋಳಾರ್ ಪ್ರಸನ್ನ ಶೆಟ್ಟಿ ಬೈಲೂರ್ ಯಶ್ ಶೆಟ್ಟಿ ರಚನಾ ರೈ ಲಾಯ್ ಸಲ್ದಾನ ಸರ್ಕಸ್ ಚಿತ್ರದ ಬಗೆಟ್ ಅನಿಸಿಕೆಯನ್ನು ಪಟ್ಟೊಂದು ಚಿತ್ರನ ತುಳು ಚಿತ್ರ ಪ್ರೇಮಿಲು ಯಶಸ್ಸು ಮಾಲ್ಪೋಡು ಪಣದ ಕೇನೊಂಡಿರ ಚಿತ್ರ ನಿರ್ಮಾಪಕರು ಚಿತ್ರತಂಡದಾಗಲು ಈ ಪೊರ್ತೋಟುಗೆ ಎತ್ತಿರ ಮಾತಲ್ಲ ನಮಸ್ಕಾರ ಕೊಂಚ ಭಾರಿ ಆಸೆ ಇತ್ತು ಎನ್ನ ಭಾಷೆ ಎನ್ನ ಅಪ್ಪೆ ಭಾಷೆ ತುಳುಟು ಒಂಜಿ ಮೂವಿ ಮಲ್ಪಡು ಬಂದು ತುಂಬ ನಾಟಕ ಪೂರ ಮಲ್ತಂ ಬೋದೆ ಎಂಕನ ಭಾಷೆಡೆ ಮೂವಿಗೆ ಇದು ಮುಟ್ಟ ಬತ್ತಿತ್ತುಜಿ ಕನ್ನಡ ತುಂಬ ಮೂವಿ ಮಲ್ತೆ ಸೊ ಫಸ್ಟ್ ಥ್ಯಾಂಕ್ಸ್ ಮಾಡ್ತೇವೆ ರೂಪೇಶ್ ಶೆಟ್ಟಿಗೆ ಇಂಚಿನ ಒಂದು ಆಪರ್ಚುನಿಟಿ ಹೆಂಗೆ ಕೊರ್ನಾಯ್ಕೆ
ಮೂವಿ ಬಾರಿಸೋಗ್ಬೋದು ನಾನು ತೂಯ ಮೂವಿನ ಯಾನು ಬಹಿರಣ್ ಪೋದಿತ್ತ ಪ್ರೀಮಿಯರ್ ಶೋಗು ಅಂಚ ಮೊರಲ್ನ ಮೂಲೆಂಕನ 4,000 ಜನ ನಮ್ಮ ಕುಳ್ಳದಾಗ ಮೂವಿ ತೀಯರು ಮೂವಿ ತೂದು ಪಿದೆ ಬರ್ನಾಗ ಪೂರ ಎಕ್ಸ್ಪ್ರೆಷನ್ ಭಾರಿ ಎಡ್ಡ ಎತ್ತನ ನೋಡೋಣ ಯಾನವರಿ ತುಳು ಆಡಿಯನ್ಸೆ ಈ ಮೂವಿ ಯಾನವರಿ ತುಳು ಆಡಿಯನ್ಸ್ ತೂಯ ಯಾನು ನಾನು ಬಂಡ ಎನ್ನ ಹಿರಿಯರ್ ಮೂಲೆ ಒಳ್ಳೆಯವ್ರು ಮಾತಿರಲ್ಲ ದೇವಣ್ಣ ಚೈಲ್ಡ್ಹುಡ್ ಹೀರೋಸ್ ಆಗಲು ಪೂರ ಆಗನ ವಾಯ್ಸ್ ಕೇಳೊಂದು ಆಗನ ಪರ್ಫಾರ್ಮೆನ್ಸ್ ತೂ ಒಂದು ಆಗನ ಒಂದು ನಾಟಕ ತೂವರೆಂಗ್ಲು 2 ಕಿಲೋಮೀಟ್ರ್ 10 ಕಿಲೋಮೀಟ್ರ್ ಕೂಡ ನಡ್ತಂ ಪೋದಿತ್ತ ಸೊ ಇನ್ನು ಅಗನೊಟ್ಟಿಗೆ ಒಂಜಿ ಆ್ಯಕ್ಟಿಂಗ್ ಮಲ್ಪಂಚಿನ ಭಾಗ್ಯ ಹೆಂಗೆ ಸಿಕ್ಕಿಂಡು ಸೊ ಥ್ಯಾಂಕ್ ಯು ವೆರಿ ಮಚ್ ಎನ್ನ ಕ್ಯಾರೆಕ್ಟರ್ಲ ಭಾರಿ ಅಡ್ಡ ಬೋಧನ್ ನೆಟ್ಟು ಸೊ ರೂಪೇಶ್ ನೊಟ್ಟಿಗೂ ಮಲ್ದಿನ ಭಾರಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಭಾರಿ ಅಡ್ಡ ಉಂಟು ಡೈರೆಕ್ಟರ್ ಕಮ್ಮಿ ಇಜ್ಜರ ಕನ್ನಡ ಮಸ್ತ್ ಜನ ತೊಟ್ಟು ಅಂತ ಆ್ಯಕ್ಟಿಂಗ್ ಮಲ್ತವಲ್ಲ ಜೋಗಿ ಪ್ರೇಮ್ ಸಾರ್ ಅವಡು ನಮ್ಮನ ಗುರುದೇಶ್ ಪಾಂಡೆ ಅವಡು ಮಸ್ತ್ ಜನ ತೊಟ್ಟಿಗೂ ರೂಪೇಶ್ ಎಲ್ಲ ಎರಡ ಕಮ್ಮಿ ಇಜ್ಜದ ಬಟ್ ಒಂದು ಕ್ಯಾರೆಕ್ಟರ್ನ ಎಂಚ ಬಿಲ್ಡ್ ಮಲ್ಪಡು ಐಕಿ ಓ ಥರ ಸ್ಪೇಸ್ ಕೊಡೋಡು ಒಂದು ಪೂರ ಭಾರಿ ಎಡ್ಡು ಗೊತ್ತುಂಡು ಸೊ ಆಲ್ ದ ಬೆಸ್ಟ್ ರೂಪೇಶ್ ಶೆಟ್ಟಿ ಅಂಚನೆ ಚಾನ್ಸ್ ಕೊಡ್ನೆ ಅಂಚಿನ ಪ್ರೊಡ್ಯೂಸರ್ಗೆ ಥ್ಯಾಂಕ್ ಯು ವೆರಿ ಮಚ್ ದುಮ್ಮುಗ್ಲ ಎಡ್ಡೆಡ್ಡೆ ರೋಲ್ ಬತ್ತನ ಖಂಡಿತ ತುಳು ಮೂವಿ ದುಂಬು ಓಡೊಂದಿಲ್ಲ ಸೊ ಥ್ಯಾಂಕ್ ಯು ವೆರಿ ಮಚ್ ಫಸ್ಟ್ ಆಫ್ ಆಲ್ ಮಾತ್ರಗ್ಲ ನಮಸ್ಕಾರ ಆ್ಯಂಡ್ ಥ್ಯಾಂಕ್ ಯು ಪ್ರತಿ ಒರಿಯಾಗ್ಲ ಇಡೆ ಬತ್ತದು ಎಂಗ್ಲ ಸಿನಿಮಾಗೆ ಸಪೋರ್ಟ್ ಮಲ್ತೊಂದಿಪ್ಪನೆಗೆ ಆ್ಯಂಡ್ ಕಮಿಂಗ್ ಟು ದ ಸಿನಿಮಾ ಸರ್ಕಸ್ ಒಂದು ಏನ ಫಸ್ಟ್ ತುಳು ಸಿನಿಮಾ ಈ ಚಾನ್ಸ್ ಕೊರ್ನೆಗೆ ಯಾನ್ ರೂಪೇಶ್ ಶೆಟ್ಟಿಗೆ ಏತ್ ಥ್ಯಾಂಕ್ಸ್ ಪಂಡಲ ಕಮ್ಮಿ ಎಂಟೈರ್ ಟೀಮ್ಗೆ ಮಸ್ತ್ ಲಕ್ಕಿ ಫೀಲ್ ಮಲ್ಪೆ ಟು ವರ್ಕ್ ವಿತ್ ದೀಸ್ ಲೆಜೆಂಡ್ಸ್ ಆ್ಯಂಡ್ ತುಳುನಾಡ್ದ ದಿಗ್ಗಜರು ಅಕಲ್ನೊಟ್ಟಿಗೂ ವರ್ಕ್ ಮಲ್ಪನೆ ಸ್ಕ್ರೀನ್ ಶೇರ್ ಮಲ್ಪನ್ ಪಂಡ ಪ್ರತಿ ಒರಿಯನಲ ಒಂಜಿ ಡ್ರೀಮ್ ಆದಪ್ಪುಡು ಆ್ಯಂಡ್ ಅಕಲ್ನ ಬಗ್ಗೆ ಪಾತೆರ್ನಾಥ್ ಮಲ್ಲಾಲ್ ಅತ್ತಿ ಯಾರು ಬಟ್ ಸ್ಟಿಲ್ ಐ ಆಮ್ ಬ್ಲೆಸ್ಡ್ and to work with Rupesh Shetty and first thing onchur podige ittune because akil maata onji legends so akil nottugu screen share malpna onchur podige ittune but still as a co-star prati onji short line must comfortable feel maltonditare and very easy to work with and maataragla gottipna vishaya how down to earth he is pandu so ee opportunity gu yeah forever grateful and ena producers and ena entire team gu thanks fanpe and thank you so much ಸರ್ಕಸ್ದ ಬಗ್ಗೆ ಊರೊರ್ಮೆ ಗೊತ್ತುನ್ನೆತ್ತ ಇಂಚಿನ ರಿವ್ಯೂ ಬರೋದೊಂದು ಕಡಿತ ಡೀಟೇಲ್ಸ್ ರೂಪೇಶ್ ಶೆಟ್ಟಿ ಪಂತೇರು ರೂಪೇಶ್ ಒಂಜಿ ಸಾಧನೆದ ಒಂಜಿ ಹರಿಕಾರ್ಯ ಆದು ಪೋಯಿರು ದಯಪನ್ನಗ ಪ್ರಥಮವಾದ ವರ್ಲ್ಡ್ ವೈಡ್ ಒಂಜಿ ತುಳು ಸಿನಿಮಾ ರಿಲೀಸ್ ಆಪುನ ಮಾಮಲ್ಲ ಕ್ರೆಡಿಟ್ ಎಂಕಲ್ನ ರೂಪೇಶ್ ಶೆಟ್ಟಿ ನಮ್ಮಕ ಅರ್ನ ಟೀಮ್ಗೂ ಸೇರ್ಲು ದಯಪನ್ನಗ ಕರ್ನಾಟಕ ಎಂಕಲ್ನ ಯಶ್ ಶೆಟ್ಟಿ ಗೊತ್ತುಂಡು ಡಿ ಬಾಸ್ ಪಂಡ ಅರ್ನ ಒಂಜಿ ರಿಲೀಸಿಂಗ್ ಒಂಜಿ ಅದ್ಭುತವಾದ ಉಪ್ಪುಂಡು ಅಂಚನೆ ಎಂಕಲ್ನ ಬಿಗ್ ಬಾಸ್ ಬಗ್ಗೆ ಯಾನ್ ಮರಣಿ ಕ್ರಿಯೇಟೆಡ್ ಬಂಡೆ ಎಂಕಲ್ನ ಕುಡ್ಲದ ಆರ್ ಬಾಸ್ ಅಂದು ಅಂಚ ಬಾರಿ ಶೋಕುಡು ಚಿತ್ರ ಮೂಡ್ದು ಬೈದನು ಬೊಕ್ಕ ಎಂಕ್ಲೆ ಖುಷಿ ತುಂಜಿ ವಿಷಯ ಪಂಡಗ ಎಂಕುಲು ಯಾನ್ ಅರವಿಂದನ್ನೇ ಭೋಜರಾಜ್ ಅವಡು ಪ್ರಸನ್ನ ರವಡು ಎಂಕುಲು ಮತ್ತು ತುಳುಟು ಮಸ್ತ್ ಜಂತ ಒಂಜಿ ಜನಕಲ್ನ ಮನಸ್ಸನ್ನು ಗೆಂದಿನಾಕುಲು ಅಂಡ ಈ ವರ್ಷ 2 ಜನ ಕೂಡ ಎಕ್ಸ್ಟ್ರಾ ಆಯ್ರು ಒಂಜಿ ಯಶ್ ಶೆಟ್ಟಿಲ ಬೊಕ ರಚನಾ ರೈ ಬೊಕ ಭೋಜನ ಒಂಜಿ ಮಗಲ್ಲ ಒಂಜಿ ಹೊಸ ಪ್ರತಿಭೆಗೆ ಒಂಜಿ ಅವಕಾಶ ಕೊರ್ನಿ ರೂಪಾ ಶೆಟ್ರು ಅಂಚೆ ಎಂಕ್ ಖುಷಿ ಅಂಜಿನ ಬನ್ನಗ ಒಂಜಿ ಮಲ್ಲ ಸಿನಿಮಾಡು ಮಲ್ತಿನ ಯಶ್ ಶೆಟ್ರಲ್ಲಿ ಎಂಕಲ್ ಒಂಜಿ ತುಳುಕೊಂಜಿ ಅಂಟಿ ಎರತ್ತ ಪಡೊಂದು ಕೂಡ ಒಂಜಿ ಖುಷಿತ ವಿಷಯ ಬನ್ನಗ ಎಂಕಲ್ನ ತುಳು ಸಿನಿಮಾಗು ಒಂಜಿ ವಿಲನ್ ಶೇಡ್ ದಕ್ಕಲು ಆರು ವಿಲನ್ ಶೇಡ್ ಹತ್ತು ಆರು ವಿಲನ್ ಹತ್ತು ಆಂಡ ಒಂಜಿ ಆ ವಿಲನ್ ಶೇಡ್ದ ಒಂಜಿ ಮಲ್ಲ ಪ್ರತಿಭೆ ಎಂಕಲ್ ನಾ ತುಳುನಾಡು ಒಂಜಿ ಬತ್ತದು ಅಭಿನಯ ಮಲ್ತಿನಕ್ಕೆ ನಾನು ಪತ್ರಿಕಾ ಮಾಧ್ಯಮದ ಮುಖಾಂತರ ಎಂಕಲ ಸರ್ಕಸ್ ಟೀಮ್ದ ಮುಖಾಂತರ ಶೆಟ್ರಿಗೆ ನಾನು ಒಂಜಿ ಸೊಲ್ಮೆ ಸಂದವೆ ಅಂಚನೆ ಎಂಕಲ ರಚನಾ ಇಲ್ಲ ಬಾರಿ ಪುರ್ಲು ಆ್ಯಕ್ಟ್ ಮಲ್ದಿರು ಬೊಕ್ಕ ಇಡೀ ನೆಟ್ ತೆಲಿಪೋವನ ಮಲ್ಲ ಪಾಲ್ನ ಮುಕುಲ್ದೆ ತೊಂದಿರು ದಯಬನ್ನಗ ಅರವಿಂದನ್ನೇ ಮಸ್ತ್ ಐಟು ಸ್ಟ್ರಗಲ್ಸ್ ಮಂದಿರು ಭೋಜೇಲ ಬೊಕ್ಕ ಚೋಟು ಮಿಜಾರು ಪ್ರಸನ್ನ ಶೆಟ್ರು ಬೊಕ್ಕ ನಮ್ಮ ಸಂದೀಪ್ ಶೆಟ್ರು ಮಸ್ತ್ ಜನ ಒಂಜಿ ಬೇತೆ ರೀತಿಯ ಶೆಡ್ಡ್ ಒಂಜಿ ಒಂಜಿ ಅವಕಾಶನ ಉಪಯೋಗ ಮಲ್ದೇರು ನನನಿಕುಲು ಎಂಕ್ಲೆಗ್ ಎಂಕಲ್ನ ಪ್ರತಿಭೆನ ಊರವ್ರ ಮೇಲೆ ಮುಟ್ಟೋನಂಚಿನ ಮಲ್ಲ ಕಾರ್ಯಕ್ರಮ ನಿಕುಲ್ ಮಲ್ಪೋಡು ನಿಕಲ್ನ ಎಂಕ್ಲೆಗ್ ಮಸ್ತ್ ಬೋರ್ಡ್ ಬಣ್ಣದು ಈ ಸರ್ಕಸ್ ಟೀಮ್ದ ಮುಖಾಂತರ ಏನು ಎಂಕಲ್ನ ಮೋಕೆದ ಪತ್ರಿಕಾ ಮಾಧ್ಯಮದಕ್ಕಲ್ಲ ದೃಶ್ಯ ಮಾಧ್ಯಮದಕ್ಕಲ್ಲ ಕೇನೊಂದುಲ್ಲೆ ನಮಸ್ಕಾರ ಸುರುಕಾದ ದೃಶ್ಯ ಮಾಧ್ಯಮದಕ್ಕಲಿಗೆ ಅಂಚನೆ ಪತ್ರಿಕಾ ಮಾಧ್ಯಮದಕ್ಕಲಿಗೆ ಭಾರಿ ಮುಖ್ಯದ ಸುಲ್ಮಿ ಸಂದವ ದಾಯಕಂದ ಎಂಗ್ ರಂಗಭೂಮಿ ಉಪ್ಪಿನೇಟ್ ದಿಂದಿ ಇತರ ಚಿತ್ರರಂಗ ಬತ್ತುಪ್ಪರೆ ಅವು ಆಂಡ ಎಂಕ್ಲೆನ್ ತೀರ್ಥದಿನ ಏರಂದುಸ್ಕೆಂಡ ಸುರುಟು ನಿಖಲು ಅಂಚಾದ ನಿಖಲು ಎಂಚಿನ ಪನ್ಪರಂದೆ ಪೋಡಿಗೆ ಒಪ್ಪುಂಡು ನಿಖಲು ಮೆಚ್ಚೇರಂದಾಂಡ ಲೋಕ ಮೆಚ್ಚುಂಡು ಬಂಡದ ಎಂಕ್ಲು ಎನ್ನು ನಕ್ಲು ಅಂಚಾದ ನೇಡು ದುಂಬು ಈ ತಂಡದ ಎಡ್ಡೆ ಮೂವಿ ಬತ್ತಿತ್ತನು ಅಪಗಲ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಈ ಗಿರ್ಗಿಟ್ ಮೂವಿ
ಎಂಚ ಇತ್ತಿನ ಐಡ್ದಲ್ಲ ಡಿಫ್ರೆಂಟ್ ಆದ ನಮ್ಮ ಇತ್ತದ ಸರ್ಕಸ್ ಆಯ್ತಾ ಪುದರ್ಗೆ ಎನ್ನಗನೆ ಮೊಕ್ಕ ಅತ್ತಂದ ಎಂಕಲ್ ಮುರಣಿ ಪಿದೈರು ಪೋನಾಗ ಮೂವಿ ತೂದು ಪಿದೈ ಬನ್ನಾಗ ಅಕ್ಕಲೇನ ಮೋನೆಡು ತೆಲಿಕೆ ಅತ್ತಂದ ಅಂಡ ಅಕ್ಕಲು ನಂಕು ಕೆಲವು ಮತ್ತು ಅನಿಸಿಕೆಲೇನು ಪನ್ನಾಗ ಆಪನಂಚಿನ ಖುಷಿ ಎಂಕ್ಲೆ ಮಲ್ಲ ಆಶೀರ್ವಾದ ಅಂಚಾದ ಈ ಮೂವಿ ಸೂಪರ್ ಹಿಟ್ ಆವಡುಂದಾಂಡ ರೂಪೇಶ್ನ ಬೆನ್ಪಾಟಿಗೆ ರೂಪೇಶ್ನ ಟೀಮ್ ಪ್ರತಿ ಒಂಜಿಲ ಮಾತ ಮೂವಿ ಎಂಕ್ಲೆ ಹಿಟ್ ಆವಡುಂದ ಆಶೆ ಪುಂಡಾಂಡ ಐಕ್ ಬೋಡ್ತಿನ ಆಹಾರ ತಿಕ್ಕಿಜಿಂದಾಂಡ ವೀಕ್ ಆಪುಂಡು ಪರ್ಲೆಕ್ಕನೆ ಏನು ಬೇತೆ ಬೇತೆ ಮೂವಿಡು ಮಲ್ಪುನಾಗ ಕೆಲವು ಮೂವಿಡು ಎಂಕ್ ಎದುರು ಅಂತ ಪಾತ್ರೆನೇ ಆಪುಜಿದ ಯಾಕಂದ್ರೆ ಎನ್ನ ಬೇಲೆ ವೀಕ್ ಉಂಡು ಹೆಂಗೆ ಗೊತ್ತಪ್ಪುಂಡು ಕೆಲವರು ಪನ್ಪೇರು ಅರವಿಂದ್ ಬೋಳಾರ ನೆಕ್ ಬರ್ಪುಜಿ ರೈಕ್ ಬರ್ಪುಜಿ ರತ್ತ ನಂಗೆ ಅಲ್ಪ ಪಾತ್ರೆ ಆಪುಜಿ ಅಂಚಾದ ಏನು ಬರ್ಪುಜಿ ಅತ್ತಂದೆ ಇಜಿಂದ ನಾನು ಎಂಕ್ಲೆಗೆ ಮಲ್ತಿನ ಬೇಲದ ಮಿತ್ತು ಎಂಕ್ಲೆ ಸ್ಯಾಟಿಸ್ಫ್ಯಾಕ್ಷನ್ ಒಪ್ಪುಡಿಗೆ ಅಂಚಾದ ರೂಪೇಶ್ ನಾವಡೆ ಅತ್ತಂದಾಂಡ ವಿನೀತ್ ನಕ್ಲ ಮೂವಿಡು ಎಂಕ್ಲು ಧೈರ್ಯಡು ಎಂಕ್ಲು ಒಲ್ಲ ತಿಗಲ ಬೊಟ್ಟದು ಪನೊಲಿ ಈ ಮೂವಿ ಹಿಟ್ ಆಪುಂಡು ಹಿಟ್ಟು ಮಲ್ಪುಂಡು ನಿಕ್ಕಲಂದಾಂಡ್ಲ ಎಂಕ್ಲಿನ ಬೇಲದ ಮಿತ್ತು ವಿಶ್ವಾಸ ಇತ್ತದು ಈ ಬೇಲೆ ಅಂಚ ಮಲ್ತದ ಇಡೀ ಟೀಮ್ ವರ್ಕ್ ಬೊಕ್ಕೊಂಜಿಂಚಿನ ಅಂದ್ಕೆಂಡ ರೂಪೇಶ್ ಶೆಟ್ರನ ಬೇತೆ ಬೇತೆ ಹೊಸತ್ತೊಂಜಿ ಪ್ರತಿಭೆಗೆ ಒಂಜಿ ಅವಕಾಶ ಕೊರ್ಪುಣ ಅವು ಬೋರ್ಡು ದಯಗಂದ್ಕೆಂಡ ಎಂಕ್ಲೆಡ್ದು ಬೊಕ್ಕ ಎಡ್ಡೆಡ್ಡೆ ಕಲಾವಿದರು ಬರೋಡು ಪನ್ಪುಣನೆ ಎಂಕ್ಲಿಗೆಲ್ಲ ಆಸೆ ಪುನಿ ಯಾಕೆಂದ್ರೆ ಎಂಕ್ಲಿ ಏಜ ಒಂದು ಮುನ್ನ ಎಂಕ್ಲೇ ತೂತದು ಬೊಡಿವು ನಕ್ಲಿಗೆ ಹೊಸ ಬೇರೆ ಬತ್ತಂಡೆ ಎಂಕ್ಲೇ ಖುಷಿ ಎಂಕೆಲ್ಲ ಕುಲ್ಲದ ಅಕ್ಲ ಪ್ರತಿಭೆಯನ್ನು ತೂಪಿಲೆಕ್ಕ ಆವಡೊಂದು ಎನ್ನುವೆ ಈ ಸರ್ಕಸ್ ಮೂವಿ ನೇರ್ ದುಂಬು ನಿಖಿಲ್ ಆ ಮೂವಿನ ಹಿಟ್ಟು ಮಲ್ತು ಕೊಡ್ತಾರ ಈ ಮೂವಿಲ್ಲ ನಿಖಿಲ್ ನೇರ್ದಲ ಹೆಚ್ಚು ಹಿಟ್ಟು ಮಲ್ತು ಕೊರಿಯರಂದಾಂಡ ನನ್ನ ದುಂಬಾಗ ರೂಪೇಶ್ ಶೆಟ್ರಿಗೆ ಒಂಜಿ ಸಂಪೂರ್ಣ ನಿಖಿಲ್ನ ಸಪೋರ್ಟ್ ಉಂಡುಂದಿ ಲೆಕ್ಕ ಅಂಚಾದ ಈ ಮೂವಿದ ಜನಕ್ಕಲು ಪನ್ಪು ನೇರ್ದು ನಿಖಿಲ್ ఆయన ಪತ್ರಿಕೆಡ ಆವಡು ದೃಶ್ಯ ಮಾಧ್ಯಮದ ಆವಡು ನಿಖಿಲ್ ನೇನು ಪಂಡಾರ್ದಾಂಡ ಅವೇ ಎಂಕ್ಲೆ ಸಹಾಯ ಎನ್ನುವ ಈ ಮೂವಿ ತೂತಿನಕ್ಲೆ ಉಳ್ಳೇರು ದಯಪಣ್ಣ ಮುರಾಣಿ ಹೆಚ್ಚಿನಕ್ಲು ತೂತೇರು ಮೂವಿ ಎಂಕ್ಲೆ ಪಿದಾಯವರು ತೂತು ಪೆರಾವು ಅಂಡ ಮುಲ್ಪ ಮುರಾಣಿ ಮಾತೇರ್ಲು ಹೆಚ್ಚಿನಕ್ಲು ಮೂವಿ ತೂತೇರು ಈ ಮೂವಿ ಹಿಟ್ಟಿಂದು ಮಾತೇರ್ಲ ಪನ್ಪೇರು ಈತ ಹಿಟ್ಟತ್ತು ನನಾತ್ ಹಿಟ್ಟಾದ ಪ್ರತಿ ಒರಿಯಲ್ಲ ತೂಪಿಲಕ್ಕ ನಿಖಿಲ್ ಮಲ್ಪೊಡು ಯಾನಕೇನು ರೂಪೇಶ್ ಶೆಟ್ಟರ್ ಒಟ್ಟಿಗೂ ಎನ್ನ ಒಂದು ಮೂಜಿನ ಸಿನಿಮಾ ಅರ್ನ ಒಟ್ಟಿಗೂ ಟೀಮ್ ಆದ ಯಾನ್ಲ ಒಂಜಿ ಸದಸ್ಯದ ಐತೊಟ್ಟುಲ್ಲೆ ಸ್ಪೆಷಲ್ ಆದ ಯಾನ್ ರೂಪೇಶ್ಗೆ ಯಾನ್ ಥ್ಯಾಂಕ್ಸ್ ಮನೊಂದುಲ್ಲೆ ಗಿರ್ಗಿಟ್ ಸಿನಿಮಾ ಮಲ್ತಿ ಬೊಕ್ಕ ಮೂಜಿ ವರ್ಷಡು ಇತ್ತೆ ಸರ್ಕಸ್ ಸಿನಿಮಾ ಬೈದಂಡು ಎಂಕುಲು ಮುರಣಿ ಮಸ್ಕತ್ತು ಬೋದುತ್ತಾ ಜನಕ್ಕಲ್ಲ ರೆಸ್ಪಾನ್ಸ್ ತೂನಾಗ ಮಸ್ತ್ ಖುಷಿ ಅವಂತುಡು ಎನ್ಮನೋದು ಜನಲ ಆತ ಬೂರ್ದು ತಿಳ್ಕೊಂತಾರೆ ಪ್ರತಿಯೊಂದು ಡೈಲಾಗ್ ಅವಡು ಪ್ರತಿಯೊಂದು ಸನ್ನಿವೇಶ ಪ್ರತಿಯೊಂದು ಆ್ಯಕ್ಟಿಂಗ್ಗೆಲ್ಲ ಜನಕ್ಕಲ್ಲ ರೆಸ್ಪಾನ್ಸ್ ಇರ್ತಾರೆ ಅಂಚಾದ ಪ್ರತಿಯೊಂದು ಸನ್ನಿವೇಶ ಅಂಚನೆ ಗಿರಿಗಿಟ್ ಇರ್ದಲ್ಲ ಅಂಚನೆ ಆವಂದೆ ಇರ್ದಲ್ಲ ಎಡ್ಡೆ ರೀತಿಡು ಬೇತೇನೆ ಒಂಜಿ ಫ್ಲೇವರ್ ಟೈಪ್ಡು ನಮ್ಮ ಈ ಸಲ ನಮ್ಮನ ಸರ್ಕಸ್ ಇನಿ ಮೂಡ್ ಬೈದನು ನಿಗಳ ಪತ್ರಿಕಾ ಮಾಧ್ಯಮದಗಳ ಅಂಚನೆ ದೃಶ್ಯ ಮಾಧ್ಯಮದಗಳ ಒಂದು ವಿನಂತಿ ಐತೆ ಎಂಕಲಿಗೆ ನಿಗಲ ಸಪೋರ್ಟ್ ಬೋರ್ಡು ಒಂದು ಪ್ರೀಮಿಯರ್ ಶೂಟು ಮಸ್ತ್ ಜನಕಲ ಮನಸ್ಸು ಗೆಂದಿದ್ದು ನನ್ನ ಮಲ್ಲ ಮಟ್ಟಡು ನಿಗುಲು ಸಪೋರ್ಟ್ ಮಾಡ್ತಿದ್ದು ನೆಕ್ ಸಹಕಾರ ಕೊಡೊಂದು ಈ ಮೂಲಕ ಕೇಳೊಂದಿಲ್ಲ ಬೊಕ್ಕರ ಕೂಡರ ತಂಡಗು ನವೀನ್ ಅಣ್ಣೆ ಅರವಿಂದ್ ಅಣ್ಣೆ ಐ ತೊಟ್ಟುಗು ಈ ಸಲ ರಚನಾ ಬೊಕ್ಕ ಯಶ್ ಉಲ್ಲೇರ ಮೊಗಲೆ ಮಾತೆರೆಗಳ ಅಭಿನಂದನೆ ಐ ಕೊಟ್ಟಿಗೂ ಎಂಕೊಂಜಿ ಡೈಲಾಗ್ ಬರೆಯೋಂಜಿ ಅವಕಾಶ ತಗೊಂಡು ನೆಕ್ ಸ್ಪೆಷಲ್ ಆದ ರೂಪೇಶ್ಗೆ ನಾನು ಥ್ಯಾಂಕ್ಸ್ ಮಾಡೊಂದಿಲ್ಲ ಮಾತೆರೆಗಳು ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ನಮ್ಮ ಡೈರೆಕ್ಟರ್ ಸರ್ ರೆಕಾರ್ಡ್ ಪಂಡೇರು ಮ್ಯೂಸಿಕ್ ಬಿ ಜಿ ಎಮ್ ಮಾತಾಡಿದ ಸೌಂಡ್ ಮಲ್ತುಂಡು ನಾನು ಆ್ಯಂಡ್ ಮ್ಯೂಸಿಕ್ ಸೌಂಡ್ ಮಲ್ಪೊಡಾಂಡ ಐಕ್ ವೆರಿ ಇಂಪಾರ್ಟೆಂಟ್ ಆಪುಂಡು ಎಡ್ಡೆ ಸ್ಕ್ರಿಪ್ಟ್ ಎಡ್ಡೆ ಫಿಲ್ಮ್ ಎಡ್ಡೆ ಡೈಲಾಗ್ಸ್ ಎಡ್ಡೆ ಆ್ಯಕ್ಟಿಂಗ್ ಸೊ ಅಕ್ಲು ಮಲ್ತಿನ ಆ್ಯಕ್ಟಿಂಗ್ ಅವು ಎಂಕ್ ಫೀಲ್ ಆಂಡ ಮಾತ್ರ ಡೆಫಿನೆಟ್ಲಿ ಐ ಕ್ಯಾನ್ ಗಿವ್ ಅ ಬೆಸ್ಟ್ ಮ್ಯೂಸಿಕ್ ಸೊ ಐಕ್ ಯಾನ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಇಸ್ ಟೀಮಿಗೆ ಥ್ಯಾಂಕ್ ಯು ಕೊನೋದಿಲ್ಲ ದ್ಯಾಪಂಡ ಆರ್ನ ಟೀಮ್ ದೊಟ್ಟಿಗೆ ವರ್ಕ್ ಮಲ್ಪದ ಇಟ್ಸ್ ಅ ವೆರಿ ವೆರಿ ಪ್ರೌಡ್ ಫೀಲಿಂಗ್ ದ್ಯಾಪಂಡ ಎನ್ ನೆತ್ತ ದುಂಬ್ಲ ಸಿನಿಮಾ ಮಲ್ತದೆ ಆ್ಯಂಡ್ ಓಲ್ ಅವು ಹೈಲೈಟ್ ತಿಕ್ಕಿಟ್ಟಿಸ್ ದ್ಯಾಪಂಡ ಇಟ್ಸ್ ಆಲ್ ಬಿಕಾಸ್ ಆಫ್ ದಟ್ ಟೀಮ್ ಆ್ಯಂಡ್ ಅಕ್ಲು ಕೊರ್ಪುನ ಪ್ರತಿಯೊಂದು ಪ್ರಮೋಷನ್ ಅವಡು ಐಕ್ ಇಂಪಾರ್ಟೆನ್ಸ್ ಕೊರ್ಪೇರು ಪ್ರತಿಯೊಂದು ಡಿಪಾರ್ಟ್ಮೆಂಟ್ಗೆ ಇಂಪಾರ್ಟೆನ್ಸ್ ಉಂಡು ಸೊ ಐ ಹ್ಯಾವ್ ಟು ಥ್ಯಾಂಕ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಇಸ್ ಟೀಮ್ ಎಂಟೈರ್ ಟೀಮ್ ಸೊ ಅಂಚನೆ ನಮ್ಮ ನವೀನ್ ಶೆಟ್ಟಿ ಉಳ್ಳೇರು ಆರೆಗ್ಲು ಥ್ಯಾಂಕ್ ಯು ಅನ್ಪೆ ಸೊ ಬಿಕಾಸ್ ಆಫ್ ಹಿಮ್ ಆ್ಯಂಡ್ ರೂಪೇಶ್ ಶೆಟ್ಟಿ ಐ ಆಮ್ ಹಿಯರ್ ಸೊ ಮೂಲ ಸೇರಿದಿನ ಮಾಧ್ಯಮ ಮಿತ್ರ ಈತಕ್ಕೇನೋದಿಲ್ಲ ಎಂಚ ಗಿರ್ಗಿಟ್ 100 days ಪೋಂಡು ಅಂಚನೆ ಸರ್ಕಸ್ ನಾನಲ್ಲ ಒಂಜಿ ಐಟೆಡ್ಲ ಜಾಸ್ತಿ ಪೋಡ್ 200 days ಪೋಡ್ ಅಂದಕ್ಕೇನೋದಿಲ್ಲ ಸೊ ಒಂದು ನಿಖಿಲ ಹಿಡ್ದು ಮಾತ್ರ ಸಾಧ್ಯ ಸೊ ಮಾತಿರಗ್ಲ ಥ್ಯಾಂಕ್ ಯು. ಸರ್ಕಸ್ ಮೂವಿ ಇತ್ತ ಟೋಟಲ್ ಅದು ರೂಪೇಶ್ ಪಲ್ಲೆಕ್ಕನೆ ಸೆಕೆಂಡ್ ವೀಕ್ ಆಗ ಆಲ್ಮೋಸ್ಟ್ 50 ಸೆಂಟರ್ಸ್ ಕಾನ್ಸಂಟ್ರೇಟ್ ಮಾಡ್ತಂದಿಲ್ಲ. ಫಸ್ಟ್ ಆಫ್ ಆಲ್ ರೂಪೇಶ್ಗೆ
ಕಂಗ್ರ್ಯಾಚುಲೇಷನ್ಸ್ ಪನ್ಪೆದ ಯಾಪಂಡ ಒಂಜಿ ಮೂವಿ ಎಂಚ ಸಕ್ಸಸ್ ಆಪುನೊಂದು ಇರ್ ಕೇಂಡರ್ ದ ವೇ ಹಿ ಈಸ್ ಪ್ರಮೋಟಿಂಗ್ ದ ಮೂವಿ ಅವು ನೆಕ್ಸ್ಟ್ ಲೆವೆಲ್ ಖಾಲಿ ಬಿಗ್ ಬಾಸ್ ಪೋದು ಬತ್ತಿ ಬೊಕ್ಕ ಆಯ್ತಾತಿಗೆ ಆಪುರೊಂದಾತು ಆ ಗ್ರೌಂಡ್ ವರ್ಕ್ ಉಂಡು ಅಡೆ ಪೋತೇರು ಜನಕಲ್ಡ ಪಾತೇರ್ದೇರು ಆ ಕನೆಕ್ಷನ್ಸ್ ಅಂತ ಒಂದೇರು ದಿಸ್ ಈಸ್ ದ ಗ್ರೋತ್ ಆಫ್ ಇಂಡಸ್ಟ್ರಿ ಸಿನಿಮಾ ನಡಪುಜಿಂದು ಒಳ್ಳೆಜ್ಜಿ ಕಂಟೆಂಟ್ ಕೊರ್ಪು ಲೆಕ್ಕ ಕೊರ್ನ 110% ಎಂಕ್ಲಿಗೆ ಡಿಸ್ಟ್ರಿಬ್ಯೂಟರ್ ನಕ್ಲಿಗೆ ಥಿಯೇಟರ್ ಪಾತೇರು ಇಜ್ಜಿ ಆಪುನು ಟು ಬಿ ಫ್ರ್ಯಾಂಕ್ ಇನಿ ಒಂದು ಮಲ್ಟಿಪ್ಲೆಕ್ಸ್ ಆಡು ಇನಿ ಪಾತೇರೊಂದು ಉಪ್ಪುನಗಲ ಅರ್ಪನೊಂದುಲ್ಲೇರು ಸೌತ್ ಕೆನಡ ವರ್ಕ್ ಆವೊಂದುಲ್ಲ ಇನಿ ಸತ್ಯ ಮಾಡೋಣ ತುಳು ಸಿನಿಮಾಸ್ ಎಂಕ್ಲೆ ವರ್ಕ್ ಆವೊಂದುಂಡು ಬೇತ ಲ್ಯಾಂಗ್ವೇಜ್ ಆತು ವರ್ಕ್ ಆವೊಂದಿಚ್ಚಿ ಬುಡ್ನ ಕನ್ನಡದ ಮೂಜಿ ಸ್ಟಾರ್ ನಕ್ಲೆನ ಶೆಟ್ಟಿ ಸ್ಟಾರ್ಸ್ ಅಕ್ಲೆನ ವರ್ಕ್ ಆವೊಂದುಂಡು ಪಂಡದು ಸೊ ಇಂಡಸ್ಟ್ರಿ ಬೂರೊಂದಿಚ್ಚಿ ಇಂಡಸ್ಟ್ರಿ ಗ್ರೋ ಆವೊಂದುಂಡು ನಂಗೆ ಅಗತ್ಯ ಉಲ್ಲ ಒಂದು ಎಡ್ಡೆ ರೀತಿದ ಕಂಟೆಂಟ್ ಕೊರ್ಪನ ಅಗತ್ಯ ಉಂಡು ಐತೆ ರೀತಿ ಇತ್ತೆ ರೂಪೇಶ್ ಎಂಚ ಗ್ರೌಂಡ್ ವರ್ಕ್ ಬಂತದ ಇಂಡಸ್ಟ್ರಿನ ಬುಲೆಯೋಡು ಒಂದು ಟ್ರೈ ಮಂತೊಂದುಲ್ಲೇರ ಆತ ಮಾರ್ಕೆಟ್ ಮಲ್ಲ ಮನ್ಪುಟ್ಟು ಟ್ರೈ ಮಂತೊಂದುಲ್ಲೇರ ಈ ಒಂದು ಕಾನ್ಸೆಪ್ಟನ್ನು ಪ್ರತಿಯೊಂದು ಪ್ರೊಡ್ಯೂಸರ್ಸ್ಲ ಫಾಲೋ ಮಂತಿನ ಇಂಡಸ್ಟ್ರಿಗೆ ಖಂಡಿತವಾದ ಗ್ರೋತ್ ಉಂಡು ಪಂಡ್ರೆ ನಾನು ಮುಲ್ಪ ಪನ್ಪೆ ಬಾಂಬೆಡ್ಲ ಇಂದೇ ಗ್ರೋತ್ ಇಂದೇ ರೀತಿ ಪೋಂಡ ಇತ್ತೆ ಇನಿ ದುಬೈಗೆ ಇನಿ ಎಂಕ್ಲಿಗೆ ಸ್ಲಾಟ್ ಆಂಡ್ ಓಲ ಒಂಜಿ 7 or 8 ಸೆಂಟರ್ಸ್ ಇನ್ನೊಂದಿತ್ತ ಲೀಸ್ಟ್ ಬಂದಾಗನೇ ಗೊತ್ತು 14 ಸೆಂಟರ್ದ ಲೀಸ್ಟ್ ಬೈದು ದುಬೈಡ್ ಸೊ ಇಂದೇ ರೀತಿ ಗ್ರೋತ್ ಪೋಂದಿತ್ತದ ಮುಂಬೈ ಹಿಡ್ದು ಎಂಕ್ಲಿಗೆ ಸಪೋರ್ಟ್ ಪಂಡ ಅವ್ರು ಪೋದು ಪಾತಿರ್ದು ಇತ್ತೆ ಶೋ ನಡಪಿನಿ ಪಂಡ ಅವರಿಗೆ ಶೋ ಕೊರೊಂದಿಲ್ಲ ಅಕ್ಲೊಂದು ಈ ಪೇಮೆಂಟ್ ಅಂತ ಕೊಡ್ಪೇರು ಈ ರೀತಿ ಅವನೊಂದು ಆ ರೀತಿ ಆತು ರೆಗ್ಯುಲರ್ ಶೋಸ್ ಅಲ್ಪಲ್ಲ ಪಾಡ್ಪಾಯರ್ ಆಪುಂಡು ದುಬೈಡ್ ಆತನ ಪಂಡ ಮುಂಬೈಡ್ ಆಪುಜಿಂದ ಅಲ್ಲಿಚಿ ಪಡ ಒಂಚೂರು ಗ್ರೌಂಡ್ ವರ್ಕ್ ಅಗತ್ಯ ಉಂಡು ಇಂಚಿದ ಟೀಮ್ ತಿಕ್ಕನಾಗ ಆ ವರ್ಕ್ಲೇನೆ ಎಂಕ್ಲಿಗೆ ಮಂತೊಂದರೆ ಈಸಿ ಆಪುಂಡು ಆ ಗ್ರೌಂಡ್ ವರ್ಕ್ ಮಂತೊಂದು ಮ್ಯಾಕ್ಸಿಮಮ್ ರಿಲೀಸ್ ಕಾನ್ಸಂಟ್ರೇಟ್ ಮಾಡ್ತಾರೆ ಈಸಿ ಆಪುಂಡು